ಬಾರ್ಪ ಬಾರ್ಪ, ಬಾಯ್ ಬಾಯ್. ಅರ್ಧ ಅಲ್ಲ ಮ್ಯಾವ್ ತದ ಬನ್. ಬಾ, ಒಂದಿಗೆ ತೂಟನ್ ಕೊಡುತ್ತಾ ಸಾಕಂಡ ವೈಶು. ಒಂದು ಫಸ್ಟ್ ಟೈಮಾ ಇಂಚ experience. Say bye, say bye, say bye. Chanu, Chanu, ಓಯ್. ಪೋಂದುಲ್ಲ ಇತ್ತೆ ಪಲಿಮಾರ್ಗ್, ಪಲಿಮಾರ್ ಪೋಯಿನ ವೀಡಿಯೋ ಆತ್ ಮಲ್ಪರೆ. ಹಾಂ. ನಂಚೂರು ತೋಜಲ. ಹಾಂ, ಸೊ ನಮ್ಮ ದೇವಿ ಪೆತ್ತ ದೇವಿಲ್ಲಿ ಮಂಡೆಗೆ ವೈರಸ್ ಪಡೊಂದಲ್ಲಿ. ಸೊ ನಮ್ಮ ಇತ್ತೆ ಮುಲ್ತ ದೂರ ಹೋಗ್ತೀನಿ, ಪಲಿಮಾರ್, ಪಲಿಮಾರ್ ಹೊತ್ತೆ ಪಾರ್ಸಲ್ ಉಂಡು. ಸೊ ದಿನ ಗೆಟಪ್ ಇಂಚ್ ಉಂಡು, ಸೆಟಪ್ ಪದವ ಇದೆ. ಸೊ ಪೋಯಿ ಅಲ್ಲಿ ಸರಿ ಮಲ್ಪ ಅಂಚತ್ತೆ. ಸೊ ಒಮ್ಮೆ ಸೀಟ್ ಪಾಟೆಲ್ಲ ಗೊತ್ತಿದೆ. ಅತಿ ಯಾವುದೇ. ಇಂಚತ್ತು ಇಂಚ ಪತ್ಲ. ಹ್ಞೂ ಬಿಡು, ಹ್ಞೂ ಪುಷ್ ಮಾಡು, ಆಯಿತು. ಸೊ ನಮ್ಮ ಪೋಕ. ಕಾ ತೂತ್ಲಾಕೊಂಡ. ಇಲ್ಲ ಬೋಡ. ಓ, ಸೊ ರೋಷನ್ ಇಲ್ಲ ಬರ್ತದೆ. ರೋಷನ್ ಉಲ್ಲ ಇಲ್ಲ ಐಪೆತ್ತ ಬತ್ತಿನ ಬಕ್ಕ ಮಲ್ಪಕ ವೀಡಿಯೋ. ರೋಷನ್ ಉಲ್ಲನಾ? ಓಲ್ಲ ಉಂದಾ ಎವ್ವಕ್ಕ ಓಂಡು ಒಂದು ಗೊತ್ತೇ ರಜೆಲ ಸೇಫ್ ಉಲ್ಲ. ಉನ್ನಿಗಲನ ವೆಡ್ಡಿಂಗ್ ದನಾ ರೋಷನ ಪಾಪ ಅಮ್ಮ. ಒಂದೇನ ಕಾರ್ ನೀನ? ಒಂದು ಪಪ್ಪ ಅಮ್ಮನ ಮೂಲಂತೆ ತಂಪು ಮಾರಯ್ಯ. ಮತ್ತೆ ಬಾರ್ ಶೋಕ್ ಅಂದ್. ಹಾ, this is the dining. ಅದೇ ಎದುರು ಅಂದ್. ಹೌದದು ಇಲ್ಲಿ ಏರ್ ಮಂದಿನಿ. ವಾ ಒಂದೇ. ಹಾ ಹಾ ಹಾ, ಐಕಾ ಅದ ಮೇರ್ಲ ಮೇರ್ಲ. ರೋಷನ್ ನಮ್ಮಲ ಪಪ್ಪಲ ಯೂಟ್ಯೂಬ್ ಪಾಡ್ವ್ಯಾರು. ಓ ಏ, ರೊಟ್ಟಿ ಅಲ್ಪ ಕಮ್ಮಿ ಸಿಕ್కుంಡ್ಯಾ? ಯಾನ ಒಂದು ರೊಟ್ಟಿ ಇಟ್ಟಂಡಿ ತೆಲ್ಪು ಮಸ್ತ್. ಅಂದ. ಯಾ ಒಂಜಿ ಬಾಕ್ಸ್ ಕನ್ಪದಿತ್ತೆ ಮರಣ. ಏತೈಕ್ ಬಾಕ್ಸ್ ಏತೈಕ್? ಗೊತ್ತು, 240. ಹಾ ಅಂದ್, ಸೇಮ್ ರೇಟ್ ತಿಕ್ಕೊಂಡ ಅಲ್ಪ. ಒಂದು ನಿನ್ನಲ ಅರ್ನ ఆయన ಅಣ್ಣನ ಆತೆ. ಅವು ಬ್ಯಾಗ್ ಫುಲ್ ಆತನ, ಅವು 25 ಕಿಲೋ ಆತನ. ಇವತ್ತೇನಾದ್ರು ಜಾಸ್ತಿ ಇಜ್ಜಾ? ಚರಣ ಇನ್ನು ಚರಣ ಲೆಪ್ಪು. ಕಾಲೇ ಬೆಚ್ಚೇರೋ. ಹಾ ಮೂಲ ಇಂಚಿತು ಟರ್ನ್ ಟರ್ನ್ ಉಂಡು. ಸಪ್ರೇಟ್. ಹಾ ಹಾ. ಓ ನಿಗಾ ರೂಮ್. ಹಾ, ಅಟ್ಯಾಚ್ಡ್. ಹಾ ಹಾ, ಮೂಲ ಕಿಚನ್. ಹಾ ಹಾ. ಹಾ ಮೂಲ್ಪಿಟ್ಟೆ. ಏ ಪಾಡು ಪಾಡು, ಇದಕ್ಕೆ ಫಸ್ಟ್ ಟ್ಯಾಗ್ ಮಲ್ಪ. ಹಾ ಮಿತ್ತಿಕ್ಕೆಲ್ಲತೆ. ಹಾ ಹಾ. ಸೊ ತಮ್ಮನ ಅದು ಆರ್ಬಾಲ್ತಿರು ಅಮ್ಮ. ಭರತ್ ನಿಲ್ಲ ಪೂರ ಇಜ್ಜಿತ, ಭರತ್ ನಿಲ್ಲ ಪೂರ ಇಜ್ಜ. ಭಾರತ್ ನಿಲ್ಲ ಮುನ್ನಣಿ ಕೋತಂಬಿ ಈ ಸೈತೀನಿ. ನಾನು ಯೂಟ್ಯೂಬ್. ಹಲೋ ಗಾಯ್ಸ್, ಎಂಕಲ್ ಒಣಸ್ ಮಲ್ತಂದಿಲ್ಲ. ಒಣಸ್ ಮಾಡ್ತದಲ್ಲ. ಸೊ ಟೇಸ್ಟಿ ಚಿಲ್ಲಿ. ಬಟರ್ ತೂ ತಶೆ ದೋರ್ನಾಗ ಅದ ಫ್ರಿಜ್ ಆಗ. ಎಕ್ಸ್ಪ್ಲೇನ್ ಮಾಡ್ಪ, ಅದನ್ನು ತೊಜೆ ಪಾಣ. ಎಕ್ಸ್ಪ್ಲೈನ್ ದಾದ ಒಂದು ತೆಲ್ಪು ಸಾರು, ಒಂದು ಪಿಕ್ಕಲ್, ಇಡ್ಲಿ, ಚಿಕನ್, ಚಿಕನ್ ಸಾರು. ಚಿಕನ್ ಸಾರು, ಫೋಕ್ ಚಿಲ್ಲಿ. ಇದು ಪೂರ್ದಾಗ್ಲೇ ಗೊತ್ತಿತ್ತು. ಊರ್ದಾಗಲೇ ಗೊತ್ತಿತ್ತು. ಖುಷಿ ವನಸ್ ಕುನ್ಯಾನ್ ರೋಷನ್ ಈ ಪಾತೆ ರೋಷನ್. ಆಯ್ ಬುದಂದೆ ಬುಲ್ಪೆರಾತೆ ಮಸ್ತ್ ಪಾಪ. ನಿಕ್ಲ ಬುಲ್ಪರಂಡ್ ನೆಕ್ಸ್ಟ್ ಸೋಮವಾರ ನಿಕ್ ಬುಲ್ಪರಂಡ್. ಯಾನ್ ಎಲ್ಲ ಜೀವನ ಜಿಗುಜ್ಜಿ ಆತಂಗೆ ಊರು ಬಾತ ಹೊರ ಪೋಯ್ ಅಂತ ಆತ. ಕಾಸಿಜ್ಜಿಡ ಊರು ವೇಸ್ಟ್ ನ ಕರ್ಮದಿಂದ ದಾದ. 125 ಡೇಸ್. ಏತ್ ಬರತ್ತಿತ್ತ? ಬ್ಲಾಗ್ ಇಪ್ಪಂದೆ ಮಸ್ತ್ ಜನ customer customer subscribe. Sorry guys, ಮಂಡೆಗೆ ತುನ ಚೇರ್ಲ ದಾಲ ಪನ್ನ ಖುಷಿ ಅನ್ಬೇಕು, ಮಂಡೆ ಫ್ರೀ ಅನ್. जो मैं कह ना सका मैंने दुनिया तुम ही हो तुम ही ना. ಸೊ ನಮ್ಮ ಎತ್ತ ಫೋನ್ ಮೇನೆ ಇಲ್ಲ. ಸೊ ಎಲ್ಲರಿಗೂ ಬಾಯ್ ಬಾಯ್. ಹಾ, ದುಬೈ ಅಂದ ಎಗ್ಲೆ ಅವಕೋರ್ನೆ ಆಗ್ತದೆ ನನ್ನ ಎಗ್ಲೆ ಅವಕೋರ್ ಜರ್ದ. ಒಂದು ಒಂದು ಏತುಂಡು ಲವ್ ಬರ್ಡ್ಸ್. ಆ ಒಂದಣ ಮಂಡೆ ಚೇಂಜ್ ಆಯ್ಕಲೆ ಜನ ಜಾಸ್ತಿ ಉಲ್ಲಿರು ಕೂಡು ಕುಟುಂಬ. ಮಾರಿ ಸುಮಾರು. ಅಂದೆ ಏತೇಕವು ಒಂಜಿ? ಜೋಡಿಗ್ ನಾಲ್ನೂರು. ಅಂದೆ. ಎಂಕೊಲ್ ಕನೆಪ್ಪನಂಡ ಆಜುನದು. ಹಾ ಓಕೆ, ಆವಲತೆ ಉಂಬೆ ಕ್ರೇಜ್ ಉಂಡು ನಿಕ್ಲ. ಅವು ಪಂಡ ಒರಿ ಇತ್ತಿನ ಒರಿ ತೂ ಅಂದ್ರೆ ಬೋಡೆ ಮೇಂಟೆನೆನ್ಸ್. ಐಕ್ ಪೂರ ಸೇಫ್ಟಿ ಮಾಡ್ಕೊಡು ಪೂರ. ಆತೆ ಅಂದು. ಪುಚ್ಚ ಪತ್ಕೊಂಡೈತು. ಓಣ್ ಪುಚ್ಚನಿಗಲ್ಲ. ಹಾ, ಒಂದು ಜೈದನ್ ಪತ್ತು ಪತ್ತು ಜೈದನ್ ನಾನು. ಹಾ. ಗಿಡ ರೆಡ್ ಉಂಡು ಲೈಟ್. ಬರ್ಪಾ ಬರ್ಪ ಬರ್ಪ, ಬಾಯ್ ಬಾಯ್. ಅರ್ಧ. ಸೊ ಟ್ರೈನ್ ಬರ್ತೀನಿ. ಒಂಜಿ ರೊಟ್ಟಿದ ಬಾಕ್ಸ್ಗೆ ತೊಂಡ ರೊಟ್ಟಿ ಬಾಕ್ಸ್ ಅಡ. ಸೊ ರೊಟ್ಟಿಗೆ ತಂದು ಪೋಂದುಲ್ಲ, ವೇ ಟು ಹೋಮ್. ಹಾಂ ದರ ಇರೋದಿಲ್ಲ ಕಾರ್. ಹಾಂ ದಿಯನಾ ಅಣ್ಣ? ನಾನು ದಿಯ. Devi's house. Oh my God, oh my God, oh my God. ಚುಲ್ಲ ಓಸಿ ತಿಕ್ಕದಂದ್ರೆ ತಂಪು ಒಂದಿಲ್ಲ. ಕುಚ್ಚಲಿದೆಯಾ? ಹಾಂ, ಬಕಪ್ಪ ನೋಡಿಗೆ ವಿಶೇಷ ಪರ ಇಲ್ಲ. ಮ್ಯಾವ್ ತದ ಬನ್. ಪೊಯ್ ಪೊಯ್. ನರ್ವಸ್ ಆತೆ ಫುಲ್. ಇತ್ತು ಎಲ್ಲಡ ಪಂಡೆ ಪೋಡುಂದಿಲ್ಲ ಆ್ಯಂಡ್ ಪೋಪೆ ಪಂಡಗಿತ್ತು ಕೆತ್ತಂಡೆ ಬೂರ್ನೇನ. ಸೊ ಈತ ಪೋಡೆ ಪಂಡ. ಹಾ, ಆತನ ದೊಡ್ಡ ಪಂತಜಿ ಬಸ್ ಇದು ಉಲಾಯ್ ಬೋತಾ ಟಿವಿದ ಫ್ಲಾಗ್ ಅಷ್ಟು ಮಲ್ಪಾಯಿ ಲೈಟ್ ಇಜ್ಜೆ. ಲೈಟ್ ಲೈಟ್ ಪಾಡ್ದಿಜೆ. ಪಾಡ್ಲಿ ತಾ, ಕುರೆ ಕಟ್ಟುಂದೆ. ಹಾಂ, ಒಂದು ಪೂರ ಮೆಡಲ್ ಸುಮ್ಮನೆ ಆಗ್ತದೆ. ಅನ್ನ? ಓಕೆ. ಕಬಡ್ಡಿ ತೆಗೆದೀನಿ ಚಾಂಪಿಯನ್. ಅಂದ. ಎಸ್. ಓ, You are great. Birthday PPS mall ಇಪ್ಪನಾಗ enquiry ಕೊಡ್ತೀನಿ. ಏರಿಯಾ. ಕನ್ನಡದ. ಗೊತ್ತು ಚಿಂಕಲ. ಓಕೆ. ಸೊ ಫ್ರೆಂಡ್ ಕೊಡ್ತೀನಿ ಬರ್ತ್ಡೇ. ನೈಸ್. ಏರ್ ಗುರ್ತುಂಡ ಪಾಪ ಆಲ ಹಂಗೆ ಗೊತ್ತಾನ. ಸೊ ಇಂಚ ಹಾಲ್. Home theatre, home theatre, sound and lights. Sounds and lights. ದಿನ ಎಲ್ಲಿ ಫೋಟೋ ಪೂರ. ಸೊ ಆಪ್ತ ಮಿತ್ರ. ಸೊ ಅಲ್ಲ ಪೂಜೆ ಆಪ್ತದ. ಸೊ ಒಂದು ಗೇಮ್ ಬೇಕಾನೆ ಮತ್ತೆ ಗುರು ಅಂತ. ಪೆತ್ತಲಕ. ನೆಕ್ಸ್ಟ್. ಅದೇನ ಮನೀಶ್ ಆರು ಚಿಕನ್ ಮಾತ್ರ. ಓ, ನಮ್ಮ ದೂರ ಪೋಯಿನಿ ಪಲಿಮಾರ್. ಫೋಟೋ ಫೋಟೋ. ಫೋಟೋ ವಾಲ್ ಮಾಪ ಪ್ಲಾನ್ ಉಲ್ಲೆ. ಸೊ ಉಮ್ಮೆನೆ ಮಲ್ದಿ ಒಂದು ಕ್ರಿಯೇಟಿವ್ ಮಲ್ದ ಪ್ರಿಂಟ್ ಉಮೇನ್ ಫ್ರೇಮ್ ಉಮ್ಮೆನೆ ಮಲ್ದಿನಿ. ಫ್ಯಾಬ್ರಿಕೇಶನ್. ಫ್ಯಾಬ್ರಿಕೇಶನ್ ಇತ್ತಂಚ. ಸೊ ಒಂದು ದೊಡ್ಡವನ ಬಗ್ಗೆ ಆಯ್ತಾ. ಶರತ್ ಎನ್ನ ಕ್ಲಾಸ್ಮೇಟ್ ಆ್ಯಂಡ್ ಪಪ್ಪ. So this is the dining table area. Room ದೊಡ್ಡ ರೂಮ್. ಯಾ ನಾಟಕ. Visit. View. View point. ಅಜರ್ view, push cat view. Fish cat. And bye guys. Bye. Washroom and toilet, bathrooms. No washroom. Okay. Washroom. Bathrooms. O, nice full. ಕೈ ಚೂರು. ಮಂಡೆ ಮಂಡೆ ಊಜುವ. ಮಂಡೆ ಬಿಡುವ ಬರ್ತಿರುತ್ತೆ, ಮೂರು ಬರ್ತೀವಿ. ಬರ್ಚೇರ್ ನಿಜ್ಜಿತ option, royal bedroom of Devi and family. ಮೂಲೆ ಎಲ್ಲಿ ಮಾಡ್ತದೆ ಅಂಜಿ ಮೂಲೆ ಪೂರ ಹಾಕೋದು, ಪೂರ ಡ್ರೆಸ್ ಪೂರ ಮೂಲೆ ಉಂಡು. ಯಾನ್ ಅಲ್ಲಿಂದ ಅಟ್ಟ. ದಟ್ಟ. ಯಾನ್ ಮುಂಚೆ ಮೂಲೆ. ರಾಯಲ್ ಬೆಡ್ರೂಮ್ ಒಂದು. ಸೊ ಮೊಗಲ full. ಯಾವುದು ಸೊ ಇದು. ಇದಾದೆ ಜಾಯಿಂಟ್ ಫ್ಯಾಮಿಲಿ. ಓಕೆ, ಎಷ್ಟು ಜನ ಉಲ್ಲಾರು? ಇನ್ನೊಂದು 10 ಜನ ಉಂಟಾ. ವಾ, ಪೂರ ಜೋಕನ ಬೆಡ್ ಪೂರ ಮೂಲ್ ಪೂರ ಒಂದುಂಡು. ಜೋಕುಲು ಮೂಲೆ ಉದ್ದ. ಹಾಲ್ ಜಪ್ಪಿರು. ಬಾಲ್ಗೆ ತಮ್ಮನ. ಸೊ ನೈಸ್. ಸೊ ಮಸ್ತ್ ಕೈತಲಿಲ್ಲ ಮೂಲೆ ಜಾಲ್ಡೆ ಕೂಡ ಜಿಲ್ಲಿತ್ಲಕೊಂಡು ತುಳಸಿ ಕಟ್ಟೆ ಮದ್ವೆನಾ? ಸೊ ದೇವಿನ ಮದ್ವೆದ ಪ್ಲ್ಯಾನ್ ಉಂಡು. ಓಕೆ, ಹಾಂ, ಅವು ತೋಜೊಂದುಂಡು. ಎಸ್, ಸೊ ಪುಚ್ಚೆ ಮೋನೆ ಒಂದು ಮತ್ತೊಂದು. ಸೊ ಬಿನ್ನೇರು ಬರ್ಪೇರು. ಎಸ್, ಒಂದು ಕೋಡೆ ಕಿನ್ನಿದಿನ ಆತೆ ಐತೆ ಉಂಡಾಯ್ತಲ್ಲ. ಅಯ್ಯೋ, ಹೋಯ್ತಲೆ. ಸೊ ನೆತ್ತ ಪುದಾರು ಪಿಂಕಿ ಬಂತೆ. Hi Pinky, how are you? Say hi. Actually ಒಂದು ಬೈದಿನಿ ಅಂಕಲ್. ಸೇ ಹಾಯ್. ತಾಂಕು ದಿನ ಪುಚ್ಚ ತಿರುಗಿ ಬರ್ತದೆ, ಮೂಲೆ ಇಷ್ಟೇ ಆತನಿತ್ತು. ಓಕೆ, ನೆಲ ಊರ್ದು. ದುಡ್ಡು ಪೋನಿದ್ದಿ ಸಾಧಾರಣ ಒಂದು ಐನಾಜು ವರ್ಷ ಅನ್ಸುತ್ತೆ. ಪುಚ್ಚೆ, ಸೇ ಹಾಯ್ ಮಲ್ಪಲೆ ಬಾಬಾ. ಓ ನೋ, ಏನು ಬುರ್ಕ ಪೆದ್ದು ದಿನ ಹಾಕಿದ. ಅವು ಗಂಟು ಪುಚ್ಚನ ಮತ್ತು ಪಪ್ಪ. ಕಮ್ಮಿತ್ತು ಆತೆ. ಓಕೆ, ಮಿತ್ತಗಳು ಮರಣೆ ಪಾಡ್ನಿ. ಶಿಟ್, ನೈಸ್ ನೈಸ್. ಹಾ, ಕಿಚನ್ ತುಜಿ ಪಜ್ಜ ಮಾರಾಯ. ಬಲೆ. ಗುವೆಲ್. ಸೊ this is ಗುವೆಲ್. ಸೊ ಒಂದೇ ಪೊಯ್ಯಿ ಮಲ್ತೀನಿ. ವಾವ್, ಆಪ್ಷನ್ ಎಡ್ಡೆ ಉಂಟು. ಸೊ ಎರಗ್ಲ ಆಪ್ಷನ್ಸ್ ಕೊಟ್ಟಂತ ಎಡ್ಡೆ ಆಪ್ಷನ್ ಓಲೋ ಲಕದಿಪ್ನೇಕ್ ಬಾಜನ. ಸೊ ಟ್ಯಾರ್ಕೆಸ್ ಪೋರ. ಹಾಂ, ಅದ ಇದಡ ಉಲೈಡ್ ಮ್ಯಾನೇಜರ್ನ ಹೋಮ್ ಟೂರ್. ಏ, ವಿಡಿಯೋ ಬೈದ್ ನಿಜ್ಜ ಅಂದ್ ಇದ ಮಟ್ಟ ತೂತು ಚಾನ. ಬಾತ್ರೂಮ್ ಪಂಡ ಬೆಚ್ಚ ನೀರು. ಓಕೆ ಓಕೆ, ಅಂದ ಯಾನೆ ಬೈಜ್ಜಿಡೆ. ಬೆಚ್ಚ ನೀರು ಪೂರ ನೀರು. ಸೊ ಡೋರ್ ಪೂರ. ಓ, ಅಂಚ ಅಂಚ. ಯಾಕಂದ್ರೆ ಈಗ ಫಿಲ್ಟರ್. ಓ. ಕಟೀಲ್ ಇತ್ತಿನ ಬೊಕ್ಕ ಬೆಚ್ಚ ನೀರು ವರ ಕರಿ ಮೂಲೆ. Best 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 option. Cooking ಮಾತಂದ್ರೆ. Chicken ಪಂಡ ಕೋರಿ. ಟೈಸನೆ. ಕೋರಿ ಕೋರಿ ಚಿಕನ್ ಇಂದು. ಹಾಂ, ರಡ್ ರಡ್ ಮಾತಂದಲ್ಲ. ತೆತ್ತಿ ಆಯ್ತು. ಸೊ ಇಂದು ಬಲೆ ಗೈಸ್, ಇಂದು ಬಾಯ್ಲರ್ ಇಂದು. ಹೌದಾ ಅದೇ. ಓ, ಮಾಡೋಣ ಖಾಲಿ ಯಾರ. ರೊಟ್ಟಿ. ಎಸ್ ಓಸಿ ಓ ಪನ್ನೆ. ಹಾ, ವಿಡಿಯೋ ಇರತ್ತೆ ಭಯ್ಯ. ಆಯ್ ಮೊಬೈಲ್ ಟಿವಿ ಪಾಡುವೆ ಅಡೆಗೆ. ಹೋಲ್ಸೇಲ್ ರೊಟ್ಟಿ. ಸೊ ಹೋಲ್ಸೇಲ್ ರೊಟ್ಟಿ ಕಂತ ನಮ್ಮ. ತೂನಗನ್ ತಿನ್ಕಲ್ಲ. ಒಂದು ಮಸ್ತ್ ಎಡ್ಡುಂಡು ಈ ರೊಟ್ಟಿ. ಸೊ ಫ್ರಿಜ್ ದಾಲೇಜಿ. ಸೊ ಹಾಂ, ಇಂದು ಬರ ಸ್ಟೋರ್. ಚಿಕನ್ ಪೂರ ವೈಟ್ ಐಸ್ ಕ್ರೀಮ್ ಕಪ್ಪ. ಬ್ಲಾಕ್. ಕುಕಿಂಗ್ the ಪೂರ. ಇಂದು ಬ್ಲಾಕ್ ಗೈಸ್, ಬ್ಲಾಕ್. ಯಾವ ಯಾವ ನಾವೇನಾರಿ ಪುಚ್ಚಿ ಆರ್ ಪರ್ದಿತ್ತೇಡ ಅಂದ್ ತುಕ ನೀರು ಕೊರ್ಂಬೆ ಹಿಂಗೆ ಬಾಜಿಲ ಒಂದೊಂದು. ಹಾಂ, ಕೋಲ್ಡ್ cold water please. First ಯಾರೇ ಬರ್ದು ಬರ್ತಾ ಇದೆ. ಫಿಲ್ಟರ್ ವಾಟರಾ? ಹ್ಞೂ ಹ್ಞೂ. ಫುಲ್ ಪ್ಯೂರಿಫೈಡ್. ಹಾಂ. ಹೈಟ್ ತೊಜಪೇನಿಟ್ ಅವು ಮೇ ಒಂದು ಮಾರ ಮಸ್ತ್ ಶೋಕ್ ಆತನ ದೇವಿನ ಆತೆ. ಇಲ್ಲಿ 2 ಇಯರ್ಸ್. ಅಂದ. ಲೇಟ್ ಬರ್ತದೆ. ಒಂದು ಆಪ್ತದಕ್ಕಿತ್ತ. ಏ 2 ಇಯರ್ಸ್ ಆತಿದೆವು ಅವು 2 ಇಯರ್ಸ್ ಇಲ್ಲ ತುಂಬ ಕುಳ್ಳುನಾತೆಗೆ ಒಂಜಿ ವರ್ಷ ಆತನ ಆತೆ ಅವು ಬಿತ್ತದ 3 ವರ್ಷದ ಆಯ್ತಾ ಬಿತ್ತದ. ಒಂದೆಟ್ಟು ಪೋರ್ಲಿತ್ತ. ಅದ. ಒಂದೆಟ್ಟು ಪೋರ್. ಬಾಯ್ ಗೈಸ್. ಬಾಯ್ ಬಲ್ಲೆ. ಬಾಯ್. ದೊಡ್ಡ ಮೊದಲು. ದೊಡ್ಡ ಮಾಡಿ ಜಾಡ. ಓ ಜಾಣ. ಅದೇ ಆಮೇಲೆ ಆಮೇಲೆ ಬಾಯ್. ಫುಲ್ ಬಿಸಿ. ದೊಡ್ಡಮ್ಮ ಫುಲ್ ಆರೆ ಕ್ಯೂರಿಯಾಸಿಟಿ ಆದೊಳ್ಳೆ ಒಂದು ಬಿಡಿ. ಬಾಯ್ ಮಲ್ಪ್ಲೆ, ಇರ್ನ ಹೋಮ್ ಟೂರ್ ಅಣ್ಣಿಗಲ್ಲ. ಬಾಯ್, ನೆಕ್ಸ್ಟ್ ಸಿಕ್ಕಗ ಪೋಯ ನಮ್ಮ ಪಿದಾಡ್ಗನ ಬರ್ಪ ಎಂಕುಲಿತ್ತೋಡೆ ಬೆದ್ರ. ಸೊ ಮೂವಿ ಸ್ಟಡಿ ಆಯಲ್ಲ ಗಾಡಿ ಬಡಿಯಲ್ಲ ನನ್ನ ಆಂಟಿ. ಹಾಂ ಅವೆ ಅವು ಸಮಾಧಾನ ಕೊರ್ನ ಹಾಕೊಂಡು ಐತನೆ ಫಸ್ಟ್ ಬಕ್ಕದಲ್ಲ ಹೆಚ್ಚು. ಅವು ಮೂಲು ಮೂವಿ ಬರ್ತೀನಿ ಪೆಟ್ಟು. ಆಂಟಿ ಖುಷಿ ಆದಂడి ಜೋಕುಲು ಗಾಡಿ ಬಿಡ್ಪಿನ. ಇತ್ತ ಮಂಡೆ ಸಿಜ್ಜಿತ ಆಂಟಿ, ನನ್ನ ಕಾಟಿಲು ಬುಡಲಿ ತಾಗುಲು ಸೈತಂಟಿ ಬುಡಲಿಯಾ ಶಮ್ಮೆಂಟ್ ಅಂತ ಪೋಡ್ನ ಪೆಟ್ಟು ತೂತೋಡು ಇರು ಆಯ್ ಬುಡ್ನಾಗ ಬಾಕಿತ್ತ ಖುಷಿ ಆರಿ ಇಜ್ಜ ಆರ್ ಮೆರಡ್ ಜಾಸ್ತಿ ಮೇರ್ ನಮ್ಮ ಸಮ್ಮೇಣ್ ನಮ್ಮ ಪೋಡುನ್ ಪಡ ಬಿಲ್ಕು. ತೋಟ ಕ್ಲೀನ್ ಮಾಡ್ತಂದ್ರಲ್ಲ. ಸ್ಮಾಲ್ ವಾಕ್ ತುಂಬಿದಾದಲ್ಲ ವಯಸ್ಸು. ಸೊ ತೋಟ ಕ್ಲೀನಿಂಗ್ ಆಗ್ಬೇಕು. ಅಲ್ಲಿ ತೋಟ ಆಲ್ರೆಡಿ ಕ್ಲೀನ್ ಇಜ್ಜಿ ಒಂದು ವಾ ವಾಸ್ತು ಐತಿ ತೋಟಕ್ಕೆ ಒಟ್ಟಾರಂಡ ಅಡೆ ಬೂಡ್ದೀನಿ ಪೂರ. ಸೊ ನಮ್ಮ ಹಡಿಗಂತೆ ಪಾಲೆ ಬರ್ದಿತ್ತು ಹುಡ್ಕ. ವಯಸ್ಸು ಅಲ್ಲಿ ಅದ ಮೆರ್ನ ವೀಡಿಯೋ ವೀಡಿಯೋ ಮಾಡ್ಪುನ. ವಯಸ್ಸು ಪೈ. ಒಳ್ಳೆದು ವಯಸ್ಸು ಬಿತ್ತು ಸರ್. ಅಯ್ಯೋ ಮಗು ಅಲ್ಪ ಲವ್ ಕಂಡಿಡ್ಲಿರಾ ಅಲ್ಪ ವಾಡಿನ she ನಾದುಂಡು. ಉಯ್ ಮಿಯರ್ ಇಲ್ಲ ಬಾಗ ಒಂದಿಗೆ ತೂಟನ್ ಕೊಡುತ್ತಾ ಸಾಕಂಡ ವಯಸ್ಸು ಒಂದು. ಅಲ್ದ ತಲ್ಪ ಬುಯಿ ಪೋಯ್ ಬಲ್ಲ ತುಷಾರ್ ದಾದಾಂಡ್ ತಬುರಾ. ಬಾಯ್ ಬಾಯ್. ಅಮ್ಮ ಇಟ್ಟು ತೋಟ ಬರೋದಿಲ್ಲ. ನೆಲ್ಕಟ್ಟ ರೂಮ್ ಉಡ್ಪಡು. ಇನ್ನಿತ ಡ್ಯೂಟಿ ಮುಗಿಂಡು ಅಮ್ಮ ಗಾಡಿ ಬಿಡಿಯಾರ. ಅಲ್ಪ ಗಾಡಿ ಬರೋದುಂಡು. ವಶು ಅವು ಬಿಡ್ಪಲ್ಲ ಅವು ಆನಂದೆ. ಆನಂದೆ ಬೂಸ್. ಮುಡುವೇರ್ ತಮ್ಮ ಗಾಡಿ ಮುಡುವೇರ್. ನಾನೊಂಜಿ ಒಂಜಿ ವಾರ ಕರೆಕ್ಟ್ ಗೊತ್ತಿಲ್ಲ. ಮೂವಿ ಇನ್ the flow. ಬಾರಡ್ ಬಾರಡ್ ಗಾಡಿ ಬಾರಡ್. ಫುಲ್ ಸ್ಟಡಿ ಒಂಜೇ ದಿನ ಆಫ್. ಓಕೆ ಗೈಸ್, ಎನ್ನ ಪುಚ್ಚೆ ದೊಟ್ಟಿಗೆ ನೀ ಪುಚ್ಚೆ ಚಾನು ಬಂಗಾರು. Say bye, say bye, say bye Chanu. Chanu ಓಯ್, ಪಾತಿರು ಕೋಪನೇನ? ಇದೇ ದೊಡ್ಡಲಕ್ಕ ಮುಸುಂಟತ್ ನಿನ್ನ ದೊಡ್ಡಲು. ಚಾನು, ಚಾನು, ಪಾತಿದೆ ಕೋಪನ? ಓಯ್, ಲಕ್ಕದೆ. ಸೊ ಪಾತಿರ್ಚಿಗೆ ನಮ್ಮ ನೆಕ್ಸ್ಟ್ ಬ್ಲಾಗ್. Thank you for watching this vlog.